ಮಾತೆರೆಗ್ಲ ನಮಸ್ಕಾರ. ವಾಯ್ಸ್ ಆಫ್ ಎಕ್ಕಾರ್ ಯೂಟ್ಯೂಬ್ ಚಾನಲ್ ನಿಕಲ್ ಮಾತೆರ್ಲ ತೂವೊಂದುಲ್ಲಾರು ಡಿಎಸ್ ಪ್ರೊಡಕ್ಷನ್ಸ್ ಕಿನ್ನಿಗೋಳಿ ನೆತ್ತ ಒತ್ತು ಸಹಕಾರದೊಟ್ಟಿಗೆ ನಿರಂತರವಾದ ತುಳುನಾಡದ ದೆಂಗು ದಿನ ಕತೆಕುಲು ಮೂಲೆಡುಪ್ಪು ನಂಚಿತ್ತಿನ ವ್ಯಕ್ತಿಲು ಅಂಚಿನ ಒಂಜಾತು ಕುಲಕಸುಬುಲು ವಿಶೇಷವಾದ ನಂಚಿತ್ತಿನ ವ್ಯಕ್ತಿನ ಸಂದರ್ಶನದೊಟ್ಟಿಗೆ ವಾಯ್ಸ್ ಆಫ್ ಎಕ್ಕಾರ್ ಯೂಟ್ಯೂಬ್ ಹಾಯಿನ ನಿಕಲ ದುಮ್ಮುಗು ಬರೋನುಂಡು. ಇನ್ನಿತ ಸಂಚಿಕೆಡು ಎಂಕುಲು ಬೈದಿನಂಚಿತ್ತಿನ ಜಾಗೆ ಹೂವು ಕೇಂಡ ಕಿನ್ನಿಗೋಳಿ ಪರಿಸರದ ಐಕಳ ಗ್ರಾಮದಲ್ಪ ಅಂದ್ ನಮ್ಮ ತುಳುನಾಡು ತುಳುವೆರ್ನ ಕಟ್ಟಕಟ್ಟಲೆ ಅಂತ ಪನ್ನಾಗ ವಿಶೇಷವಾದ ದಾದ ಅಂದ್ಕೇಂಡ ಬೇತೆ ಬೇತೆ ರೀತಿದ ಕುಲ ಕಸಲ್ಬೆ ನಮ್ಮ ತೂಪ ಇನಿ ಐಕಳದಲ್ಪ ಒಂಜಿ ಗುಳ್ಳಿ ಅಕ್ಕ ಅಂದುಲ್ಲೇರು ಆರ್ನ ಇಲ್ಲ ಪಂಡ ಕೊರಗ ಸಮುದಾಯದ ಒಂಜಿ ಇಲ್ಲಡೆ ಬೈದ ಕೂಡು ಕುಟುಂಬ 10-15 ಜನ ಒಟ್ಟಾದ ಜೊತೆ ಆದಿತ್ತೊಂದು ನಮ್ಮ ತುಳುನಾಡದ ದುಂಬುದ ಆ ಕುಲ ಕಸುಬು ಬಟ್ಟಿ ಮಡಿಪಿನ ಆದುಪ್ಪು ಪುಡೈ ಮಡಿಪಿನ ಆದುಪ್ಪು ತಟ್ಟಿ ಕುಡುಪು ಮಡಿಪಿನ ಆದುಪ್ಪು ಕುರುವೆ ಆದುಪ್ಪು ಅತ್ತಂದಂಡ ಎರ್ಲೆ ಕುಡುಪಾಡು ನಂಚಿತ್ತಿನ ಕುರುವೆ ಆದುಪ್ಪು ಅತ್ತಂದಂಡ ನಮ್ಮ ದೋಲ ಆದುಪ್ಪು ಒಂದಿನ ತಯಾರು ಮಲ್ಪನೆ ತೊಟ್ಟಿಗೆ ನಿರಂತರವಾದ ದುಂಬುದ ಆ ಕಸುಬು ಮದಪಂದೆ ಅಕುಲು ಕೆಲಸ ಮಲ್ತೊಂದುಲ್ಲೇರು. ಒಂದು ದುಮ್ಮೊಂಜಿ ವಿಚಾರತ್ತನ್ನು ಗ್ರಾಮ ಸ್ವರಾಜ್ಯ ಪನ್ಪನ ಒಂಜಿ ಪರಿಕಲ್ಪನೆ ದಾದಕೆಂಡ ನಮ್ಮ ಗ್ರಾಮಗೂ ದಾದಪುರ ಸೊತ್ತುಲು ಬೋಡ ಅವೇನು ನಮ್ಮ ಗ್ರಾಮೋಡೆ ತಯಾರು ಮಲ್ಪನ ಅಂಚಿತ್ತಿನ ಒಂಜಿ ಪರಿಕಲ್ಪನೆ ಇತ್ತು ನವೆಂಚ ಅಂದ್ಕೆಂಡ ವನಸ್ಗೆ ಕರ ಬೊಡ್ಡ ಮೂಲ್ಯನ ನಿಲ್ಲಡ ಒಂದುತ್ತುಂಡು ನಮಕ್ ಕೆಲಸಕ್ಕೆ ಬೊಡುತ್ತಿನ ಬಟ್ಟಿ ಅವು ಕೊರಗ ಸಮುದಾಯದ ಮಲ್ತೊಂದುತ್ತೇರು ಅಂಚನೆ ಇಲ್ಲದ ಕೊಟ್ಟು ಹಾಳನ ದಂಡ ಕೀಳ್ಪಡ್ರೆ ವಿಶ್ವಕರ್ಮ ಸಮುದಾಯದ ಕುಲುತ್ತೇರು ಇಂಚ ಮಾತೆರ್ಲ ಜೊತೆಯಾದ ಒಗ್ಗಟ್ಟಾದ ಒಂಜಿ ಕೂಡು ಕುಟುಂಬದ ಲೆಕ್ಕ ಸಹಬಾಳ್ವದ ದಿನ ತುಳುನಾಡದ ದುಂಬುದ ಪರತಿರಿಟ್ಟೆತ್ತಂಡು ಆಧುನಿಕ ದಿನಮನ್ನಾಗ ಅವು ಮಾಜೊಂದು ದೂರ ದೂರ ಪೋಪಿನ ನಮ್ಮ ಇನ್ನು ತೂವೊಂದುಲ್ಲ ಆ ದುಂಬುದ ಮೂಲ ಸತ್ತುದಿಂಜಿನಂಚಿತ್ತಿನ ಪರಿಕಲ್ಪನೆ ನಿಕಲ ದುಂಬುಗು ಈ ಸಂಚಿಕೆದ ಮುಖಾಂತರ ಕೂರೊಂದಿಲ್ಲ. ನಮ್ಮೊಟ್ಟಿಗೆ ಗುಳ್ಳಿ ಹಾಕೊಳ್ಳೇರು ಅರೆಣ ಪಾತೆರ್ ಪವನ್ ಅಂಚಿತ್ತಿನ ಕೊಡ್ತು ಆರ ದಾದ ವಿಚಾರ ಪನ್ಪೇರು ನಿತ್ಯ ನಮ್ಮ ಮಾತೆರ್ಲ ಬಟ್ಟಿ ಮಡಿಪಿನ ವಿಚಾರದ ಬಗ್ಗೆ ತಿಳಿಯೋನುಗ. ನಮಸ್ಕಾರ. ನಮ್ಮೊಟ್ಟಿಗೆ ಗುಳ್ಳಿ ಹಾಕೊಳ್ಳೇರು ಐಕಳದ ಗುಳ್ಳಿ ಅಕ್ಕ ನೆಟೆ ಬಟ್ಟಿ ಕುರುವೆ ತಟ್ಟಿ ಕುಡುಪು ಮಡಿಪು ನೆಟ್ಟು ಬಾರಿ ಒಂಜಿ ಪುಗಾರ್ತೆ ಪಡೆಯಿನಾರನ್ನು ಪನೊಲಿ ಕೊರಗ ಸಮುದಾಯದಾರ ಒಂಜಿ ಕೂಡು ಕುಟುಂಬ ಅಕ್ಕಲು ಒಂಜಿ ಇಡೀ ಕುಟುಂಬ ಹೊಂದಾಣಿಕೆಡು ಬಾರಿ ಜೊತೆಯಾದ ನಮ್ಮ ಕುಲಕಸಬನ್ನು ಮಂತೊಂದುಲ್ಲೇರು ಇತ್ತೆ ತಟ್ಟಿ ಕುಡುಪ ಆರ್ನ ಕೆಟ್ಟು ತೂವೊಂದುಲ್ಲಾರು ಅಂಚಿದ ಮೇಟಿಲ್ಲ ತಟ್ಟಿ ಕುಡುಪ ಒಂದುಂಡು ಅಂಚನೆ ಕುರು ಆಪಿನ ನಿಕಲು ಬೊಕ್ಕ ತೋಜ ಇರಲ್ಲ ವಿಚಾರದಾದ ಅನ್ಪಂಡ ಇನಿ ಗುಳ್ಳಿ ಅಕ್ಕಡ ನಮ್ಮಂತೆ ಪಾತೆರ ಕತೆ ಮನ್ಪರಲ್ಲ. ಗುಳ್ಳಿ ಅಕ್ಕ ನಮಸ್ಕಾರ. ವಾಯ್ಸ್ ಆಫ್ ಎಕ್ಕಾರ್ ಚಾನಲ್ಗೆ ಇಂದುತ್ತೆ ಈರ್ನ ಕೆಲವು ತಲೆಮಾರದಿಂದ ನಿಕಲಿ ಬಟ್ಟಿ ಮಡಿಪಿನ ಕೆಲಸ ಮಲ್ತೊಂದುಲ್ಲ ಸಾಧಾರಣ ಏ ಪಡಿಂಚಿ ಮಲ್ತೊಂದುಲ್ಲ ಏತ್ ವರ್ಷ ನನ್ನ ಎಂಕ್ಲೆ ತೆರ್ನಾಗ ಮಲ್ತೊಂದಿರ್ತೀರಿ ಮಾಮನಗಳು ಎಂಕಲ್ ನಾವು ಅಂತ ಮಲ್ತೊಂದಿರ್ತೀರಿ ದುಂಬು ಉಂಚಿದ ಒಂದೇ ಕಸದು ಮಲ್ತೊಂದು ದಾದ ಬರ ಮಲ್ಪಾರ ನಿಕಲು ಎಂಕ್ಲು ದುಂಬು ಪುಡಾಯಿ ಬಲ್ಲು ಬಲ್ಗ ತೆಪ್ಪು ಕಾಂತದ ಗುದುದು ಅವನ್ ಬಲ್ಲು ಮಲ್ತದ ಮಾ ಕೊರಂತ ಬಕ್ಕ ಪುಡಾಯಿ ಬಕ್ಕ ಕುರುವೆ ಉಂಡೆ ಕೊಂಡ್ಕೊಂಡು ಪುಡಾಯಿ ಪಾಂದದ ಅವು ಯಾರ ಮಲ್ತೊಂದಿರ್ತೆ ಬಕ್ಕ ಗೊಬ್ಬರದ ಬಟ್ಟಿ ಗೊಬ್ಬರದ ಬಟ್ಟೆ ಮಲ್ತೊಂದಿರ್ತೀವಿ ಕುತ್ತಾರಿ ನಮ್ಮ ಕೋರ್ಲು ಪತ್ರ ಪಾಟ್ನ ಕುತ್ತಾರಿ ಬೊಕ್ಕ ಕೂಡ ಬಿತ್ತ ಕುರುವೆ ಅಂದ್ ಬರ್ಕೊಂಡು ಅವಲ ಮಲ್ತೊಂದು ಇತ್ತೆ ವಿಷಯದ ಅದಕ್ಕೆಂಡ ಒಂಜಿತ್ತ ಕುಡುಪು ಒಂದು ಈ ಕುಡುಪು ವಾ ಬೂರುಡು ಮನ್ಕೊಂಡು ಒಂಜಿ ಕುಡುಪು ಮನ್ಕೊಂಡು ಏತ್ ಬರ್ತು ಬೋಡ ಹಾಕೊಂಡು ಒಯ್ತ ಬೂರು ಇಲ್ಲ ಬೂರು ಇಲ್ಲ ಬೂರು ಪಂಡ ನಮ್ಮ ಬೂರು ಬೋಕೊಂಡು ಮಾತಲ್ಲ ಜವಲ ಬೋರ್ಡ್ ತಿಂಚಿನೇ ಅವಳು ಐಕ್ ಮಂಡಂಚ ಲತ್ತು ಬುಲೆದ ಅಂಚ ತೂದು ಕಂಚ ಲತ್ತು ಬುಲೆದು ಬರೀ ಲತ್ತ ಅಪ್ಪಜಿ ಇಂಚಿನ ಹಾಕೊಂಡು ಅಂಚ ಅಂಚ ಇಂದುತ್ತೆ ಒಂಜಿ ನಮ್ಮ ಈ ತಟ್ಟಿ ಕುಡುಪು ಮನ್ಪುನಂಡ ಸಾಧಾರಣ ಏತು ಪೊರ್ತು ನಿಕ್ಲೆ ಪೋಪುಂಡು ಪೊರ್ತು ಅಲ್ಲೈತೆ ಮಾಡಂದಿಲ್ಲ ಅಲ್ಲತ್ತೆ ಅಂತದ್ದು ಮಾತಾಡ 2-3 ಗಂಟೆ ಎಲ್ಲ ಒಂದು ಬರೋನ್ ಕಂದೇರು ಕೋಡೆ ಆಯ್ತು ಸುಡ್ಡೆತ್ತಿತ್ತೇರು ಸುಲಿಯಾರಲ್ಲ ಇನ್ನಿತ್ತೆ ಮಾಡಪ್ಪು ನೆಕ್ಕಿತ್ತು ಇನಿಕ್ಲದಲ್ಲ ಬೇಡಿಕೆ ಉಂಡ ಜನಕ್ಕಳು ಕೇನೊಂದುಸ್ತಾರ ತಟ್ಟೆ ಗುಡುಪು ಅತ್ತಂಡ ಪುಡಾಯಿ ಮಲ್ಪುಲೆ ದುಂಬು ಇತ್ತು ಬೆನ್ನಿದಿಲ್ಲ ಬಂದಾಗ ನಿಕ್ಲೆ ಸುಮಾರು ಒಂಜಿ 10-15 ಬಗೆತ ಐಟಮ್ ಅಡಿಗೆ ಮಲ್ತುಕೊರ ತಿಕೊಂತು ಬಿತ್ತ ಕುರುವೆ ಆಡ್ ಬಾರ್ಗೋರ್ ನಂಚಿತ್ತಿನ ಪುಡಾಯಿ ಆಡ್ ನಮ್ಮ ಪುಡಾಯಿ ಆಡ್ ಅತ್ತಂದಂಡ ಗೊಬ್ಬರ ತುಂಬಾರೆ ಬಟ್ಟಿ ಆಡ್ ಈ ಮುಟ್ಟಲೆ ಆಡ್ ಮುಟ್ಟಲೆ ಮಲ್ಪೋರ ಮುಟ್ಟಲೆ ಆಡ್ ಅತ್ತಂದ ಬೇತೆ ಬೇತೆ ಅವಲೆ ಒಂಜೇ ಇಲ್ಲ ಆಗುತ್ತೆ ಇನ್ನಿತ್ತ ಬೆನ್ನಿ ಪುರ ಕಮ್ಮಿ ಆದ ಮಿಷಿನ್ ಬೈದಿಲ್ಲ ಅಂಚ ಅದೀಚ ದುಂಬುದ ಡಿಮಾಂಡ್ ಉಂಡ ಜನಕ್ಕಳು ಕೇನು ವೇರ ಒಂದು ಅವಡ್ ಎಂಕ್ಲೆಗ ಅವು ಕೆಲ ಕೇನು ಇತ್ತೆ ಜಾಸ್ತಿ ಕೇನು ನೇನೆ ಕುಡುಪು ನುಪ್ಪುಗ ಬಿಡ ಅದ 30 ರೂಪಾಯಿ ಒಂದು 30 ರೂಪಾಯಿ ಕೇನು ಬಟ್ ಅಂಚಿನ ಅಪೂರ್ಪದಕ್ಕೆ ಕೇನು ಬೀಡಿ ಗಾಟ ಮಾಡ್ದೆ ಬೀಡಿದ ಸೂಪಲ ಮನ್ಪಾರ ನಿಕಲು ಸೂಪತ್ ನೀ ಬೀಳ್ದ ನೀ ತಾಳ್ತಿದ್ದೆ ನೀರಾಗ್ಯಾರ ಮತ್ತೆ ಕಾಟದ ಮಟ್ಟ ಪಾಡ್ರೆ ನಿಮ್ಮ ಮತ್ತಗೆ ತಗೊಂಡ್ತೆ ಬೀಡಿ ಗಾಟ ಮಕ್ಕಳು ಇತ್ತೇ ಒಡ್ಸಿ ಅದೇ ಅಂತ ಅಂಚ ಐಡ್ಬೇಕ ಈ ಪಾಂದವದ ನಮ್ಮ ಹನುಮಂತ ಅಂತ ಪಾಂದವದ ಕುರುವೆ ಅಂದ್ ಕುರುವೆ ಪಂಡ ಪಾಂದವನ ತುಂಡು ಮಲ್ತದ ಎಂಚ ಬೇಲೆ ಎತ್ತೀನಿ ಅವು ಇಡೀ ಗೊತ್ತಲ್ಲಿಗೆ ಕಾಡ್ಕೊಡ್ತಾರೆ ಇದ್ದು ಕಾಡ್ತದ ಏನು ಪರ್ದ ಮಲ್ತದ ಬಕ್ಕೊಡಂಚೆ ಒಯ್ಪಾರದು ಒಯ್ತದ ಬಕ್ಕ ಅಂತ ಪೆರೆಸುದು ಅವು ದಿನತ್ತೆ ದಿನ ನುಂಗೆಲ್ಲ ಅಂಡೆ ಅವತ್ತು ಕಾಂಡೆ ಮಟ್ಟ ಒಂಜಿ ಪಜ್ಜೆ ಅಂಡೆ ಒಂಜಿ 2 ದಿನ ನುಂಗಾರ ಬೋದು 2 ದಿನ ನುಂಗಾರಲ್ಲ
ಒಂದು ಪಂಡ ನಿಕುಲು ಒಂಜಿ ಅನ್ಪೇರು ನಮ್ಮ ಪ್ರಕೃತಿ ನಮ್ಮ ಸುತ್ತ ಇಂಜ ತಿಕ್ಕೊಂಡ ಅವೇನು ಉಪಯೋಗ ಮಲ್ತೆ ಮಲ್ಪು ನೆಟ್ಟದಾಲ ಅಂಗಡಿ ಬೋದು ಕಂಡ್ರದಾಲ ಅಜ್ಜಿ ನಿಕಲ್ನ ಬಂಗ ಬಕ್ಕಂದು ಅಂಡ ನೆತ್ತ ಇರು ಕಾಸಿ ಎತ್ತು ಪನ್ನಾಗಿ ಬಾರಿ ವಿಶೇಷ ಒಂಜಿ ಕುಡುಪು ಕೇವಲ 5 ರೂಪಾಯಿಗೆ ಅಂಡ್ 5 ತೊಲೆ ಇಪ್ಪನ ಬೇಲೆ ನಿಜವಾದ ಬಾರಿ ಬಂಗದ ಬೇಲೆ ಸಾಧಾರಣ ನಿಖಿಲೊಂಜಿ 2-3 ಗಂಟೆ ಮಲ್ಪರು ಗೊತ್ತು ಬಂದಿ ನಕಲು ತುಯ್ಯರಂದಂಡ ಅವು ಇಡೀದಿಂತ ಕಲ್ಪು ನಕ್ಲೆಗಿಂದಂಡ ಅವು ಆತ ಬಂಗ ಉಂಡು ಅಂಚ ನಿಖಲ್ ಅಜ್ಜಿಯರ್ ಪಿಜ್ಜರ್ ದಂಚಿ ಮಲ್ತೊಂದಿನ ದುಮ್ಮೂರು ದಂಚಿಲ್ಲ ಇಂಗ್ಲ ಜಾತಿ ಕಟ್ಟು ದುಮ್ಮೂರು ಚೀಲ ಮಲ್ತೊಂತೀನಿ ದುಮ್ಮೂರು ಚೀಲಲ್ಲ ಅದೇ ಒಂಜಿ ಇಲ್ಲಿ ಪಂಡ ಕೂಡು ಕುಟುಂಬ ಮಾತೆರ್ಲ ಒಟ್ಟಾದು ಅಕಲ್ನ ಬಿಡುವುದ ಸಮಯ ಇತ್ತ ಪಂಡ ಬೆತೆ ಬೆತೆ ಕೆಲಸ ಮಲ್ತೊಂದುಲ್ಲೆ ರಕುಲು ಅಂಡ ಈ ತಟ್ಟೆ ಕುಡುಪ ಮಡಿಪನವಾಡು ಪುಡಾಯವಾಡು ಅಂಚಿರ್ದು ದೋಲುಂತು ಎಂಕುಲು ಬೆತೆ ಬೆತೆ ನಮ್ಮ ತುಳುನಾಡು ದುಂಬುದ ಇನ್ನು ಕೆಲವೇ ಜನಕ್ಕೂ ತಿಕ್ಕುನು ಮನ್ಪುನೈತೆ ಅಂಚ ಅದು ಐಟ್ ಒಂಜಿ ಗುಳ್ಳಿ ಅಕ್ಕನ ಕುಟುಂಬಲ ಉಂಡು ಒಂದು ಪಂಡ ಬಾರಿ ನಂಗೆ ಖುಷಿ ಆಪುಂಡು ಒಂಜಿ ಅಂಬಿಯಾಡ್ ದಿನ ತುಳುನಾಡದ ನೆಲ ದುಂಬುದ ಐತೊಟ್ಟಿಗೆ ನಮ್ಮ ದುಂಬುದ ಒಂಜಿ ಇಂಚಿನ ತುಳುವರ್ನ ಇಲ್ಲದೊಂಜಿ ಕಮ್ಮೆನ ನಂಗೆ ತುಯರ್ ತಿಕ್ಕುನು ನಮ್ಮ ಒಂಜಿ ಕೈ ಕುರುವೆ ತಯಾರ ಒಂದುಂಡು ನಮ್ಮ ಬೆತೆ ಬೇತೆ ನಮ್ಮ ಪುಡಯ ಆದುಪ್ಪು ಬಟ್ಟಿ ಆದುಪ್ಪು ಬೆತೆ ಬೇತೆ ಪರಿಕರ ಮಲ್ಪು ಇರಂಡ ಐಕ್ ಪೊರ್ತು ಮಸ್ತ್ ಪೂ ಉಡಾಕೊಂಡು ಅಂಚಾದ ಒಂಜಿ ಸುಲಭವಾದ ರಪ್ಪ ತೋಜಾವಡು ನಾನು ಒಂದೇನು ಮಲ್ಪೊಲ್ಲಿ ಇಂದು ನಮ್ಮ ಹಿರಿಯರು ನಮ್ಮ ದೊಡ್ಡ ಅಪ್ಪಿ ಅಕ್ಕ ಮಲ್ಪೊಲ್ಲೇರು ಸುಮಾರು 85 ವರ್ಷ ಪ್ರಾಯದಾರು ಐತೊಟ್ಟಿಗೆ ಜಡ್ಮ ಪೆದ್ದಿನ ಅಂಚಿತ್ತಿನ ಪೊಂಜು ಅಪ್ಪ್ಯಾರು ಪಂಡೇರು ಕೆಲವು ಕತೆ ಐತೊಟ್ಟಿಗೆ ಇನಿಕ್ಲ ಅವ್ರನ್ನ ಕಣ್ಣದ ದೃಷ್ಟಿ ಆಡು ಉಪ್ಪನ ಲವಲವಿಕೆ ಆಡು ತುನಾಗ ನಮಗೆ ಬಾರಿ ಖುಷಿ ಆಪುಂಡು ಯಾಕೆಂಡ ಆ ದುಂಬುದ ಒಂಜಿ ತೆನಸು ತಿಂದ ಎಂಚ ಗಟ್ಟಿ ಪೋಲಿಂದ ಒಂದಿನ ಕಾರ್ಯ ಒಂಜಿ ಕಾರಣ ಇಲ್ಲ ಅವ್ರ ಕೆಲಸ ಮಾಡ್ಕೊಂಡು ಪುನಃ ಒಂಜಿ ರೀತಿ ತುನಾಗ ನಂಗೆ ಆತು ಖುಷಿ ಆಪುಂಡು ಅಪ್ಪಿ ಅಕ್ಕ ನಮಸ್ಕಾರ ಕೈ ಕುರುವೆ ಮಲ್ತೊಂದುಲ್ಲ ರೀ ಒಂದು ವೈಕು ಬರಾಪುಂಡು ಈ ಕುರುವೆ ಬೀಡಿ ಕಟ್ಟನಕ್ಲಿ ಬೊಕ್ಕ ಅಡ್ಡೆ ಬಾಡ್ರೆ ಆಪುಚ್ಚಿ ಮಲ್ಲ ಅಗೆಲದ ಜಿಂದು ಯಾವ ಎಂಕ್ಲೆಗ ಇತ್ತ ದಾದ ಪಂಡ ಈ ರುಂದು ಬಿಡ್ದು ಬೇತ ಊಪುರ ಮಲ್ತೊಂದುತ್ತಾರೆ ನೆಡ್ದುಂಬು ಬೊಕ್ಕ ತಟ್ಟಿ ತಟ್ಟಿ ಕುಡುಪು ಅವು ಮನ್ಪರ್ ಬೊಕ್ಕ ಅರು ಕಟ್ಟೊಂದು ಉಪ್ಪುನತೆ ನೆಕ್ ಸುರುತ್ತ ನೇನು ಸ್ಟಾರ್ಟ್ ಮಲ್ಪನಾಗ ನೆಯ್ದು ಒಂಜಿ ಅಡಿ ಕುಲ್ಲವರ ಅಡಿ ಐದು ಬೊಕ್ಕ ಮಡಿ ಸುತ್ತ ಮಡಿ ಒಂದು ಪೋಪಿ ಇತ್ತೊಂದು ಅಕೇರಿಗಿಂದ ದಾದ ಅನ್ಪುನಕ್ಕೆ ಕೈ ಪಂಡ ಪತ್ತಾರೆ ಬಟ್ಟೆ ನೃತ್ಯ ಹೂಬೂರುಡು ಮಲ್ಪು ನೀರು ನೆಡಿಲ್ ಅವು ಒಕ್ಕ ತಿರ್ತದ ಬಾಂಧವ ಅವಲ ಬೂರೆ ಒಂಜೆ ಬೂರೆ ಅಂದವ ಅದಿಯಲ್ಲ ಉಂಡ ಐಕೇನೆ ನಮ್ಮ ಕುರುವೆ ಆದುಪ್ಪು ತಟ್ಟೆ ಕುಡುಪ ಆದುಪ್ಪು ಬೆತೆ ಬೆತೆ ರೀತಿದ ಒಂಜಿ ವಸ್ತುಲಿನ ಹಾಕಲು ಮಲ್ತು ತೊಷ್ಪೊಂದುಲ್ಲೇರು ಐತ ಪರಿಕಲ ನಿಕ್ಲೆ ತೋಜಾಯ ಐತ ಗುಳ್ಳೆಕ್ಕ ಮಲ್ದಿನ ಅಂಚಿತ್ತಿನ ಕೆಲವೊಂದು ಸೊತ್ತುಲುಂಡು ಐತ ಬಗ್ಗೆ ಎರಡತ್ತೆ ಅನ್ ಪಾತೆರ್ಪ ಒಂದುಲ್ಲೆ ಗುಳ್ಳೆಕ್ಕ ಇರ್ನ ಕೈಟ್ ಒಂಜಿ ಉಂಡು ತೆಕ್ಕು ಕೂಡ ಇಂದು ದಾದೆವು ಒಂದು ಕುರುವೆ ಇಡ್ಲಿ ಬಾಡ್ಲ ಹಾಕೊಂಡು ದೋಸೆ ಬಾಡ್ಲ ಹಾಕೊಂಡು ಓಲ ಅಡ್ಡೆ ಬಾಡ್ರ ಅಡ್ಡೆ ಬಾಡ್ನ ಕುರುವೆ ಸರಿ ಬೊಕ್ಕ ಒಂದು ಕೊಡೊಂಜಿ ಒಂದು ಬಲಂತಾರಿ ಅದು ದುಮ್ಮು ಮಲ್ದಿನ ಸಾರ್ ನಡ್ಡದ ಒಂದು ದುಮ್ಮು ಮಲ್ದಿನಾರಲ್ಲ ಬಲಂಜಿ 10-12 ವರ್ಷ ಮುಟ ಒಂದು ಸಾರ್ ನಡ ಕಾಲಿ ಬಲಂತಾರಿ ಕಡೆದು ಬೆಚ್ಚ ನೀರು ದೀದು ಕಿಂಚ ಒತ್ತುಂಡು ಸೈ ಬಲಂತಾರಿ ಸಣ್ಣ ಒಂದುಲ ಬೂರುಡೆ ಮಲ್ಪುನ ಬೂರುಡೆ ಒಂದು ಸಾರ್ ನಡ್ಡದ ಸರಿ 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 ಬೊಕ್ಕ ಬೊಕ್ಕ ಒಂದು ಉಡಾರಿಗೆ ಅದ ಉಡಾರಿಗೆ ಬಂದ ಒಂದು ಅಡ್ಡೆ ಮಲ್ಪುಣ ಬಂದ ಉರ್ದುದ ಅಡ್ಡೆ ಮತ್ತೆ ಮಲ್ಪುಣ ಐಗ ಪೊಂಗಾರದೇರಪ್ಪ ಸುತ್ತ ದೀವಳು ಅಡಿಗೆ ದೀದು ಬೊಕ್ಕ ಸುತ್ತ ದೀದು ಉಡೊಂಜಿ ಇಂಚ ಅಡಿಗೆ ದೀವಳು ಬೊಕ್ಕ ಬಂದ ಮೈತಿನ ಉಂಟು ಉಡಾರಿಗೆ ಉಡಾರಿಗೆ ಯಾರಲ್ಲ ಗೊತ್ತಾನ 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 ಉಡಾರಿಗೆ ಕೊಡುವ ನಾಳೆ ಗೊತ್ತಾನ ಬೊಕ್ಕಲ್ಲ ಒಂದು ಪೂ ಬಾಡ್ರ ಹಾಕೊಂಡು ಹೂವಾರಲ್ಲ ದೇವಸ್ಥಾನಗಳ ಇಲ್ಲಾಗಲ ಪೂ ಕೊಯ್ದು ಕಂಡ್ರೆ ಪೋನಾಗ ಉಪಯೋಗ ಮನ್ಪರೆ ಉಪಯೋಗ ಮನ್ಪರ ಪೂ ಕೊಯ್ದು ಕಣಾರೆ ಉಪಯೋಗ ಆಗಲ್ಲ ಇತ್ತ ಅಂಚಿನ ನೀನು ದೊತ್ತೊಂಡ ಬರ್ಪೇರ ಜನಕಲು ಕೇನುವೇರಿ ಎಲ್ಲ ಪನ್ಪೇರ ಕೈಲಾಂಚ ಪಾರ್ದು ಕೊಂಡೆ ಎರಡು ಇಂಚ ಎರ್ಕೆ ಪಾತ್ರ ಪೂ ಕೊಯ್ಯರೆಲ್ಲ ಆಯ್ತು ಮತ್ತೆ ಕೊನಂತೀರು ಕೊರಲ್ಲ ಒಂದು ಕುಡುಪು ಗೊತ್ತಾಂಡು ಒಂದು ದಾದೆ ಮೂಲತಿನ ಒಂದುಲ ಮೂಡ ಇಡ್ಲಿ ಮತ್ತೆ ಪಾಡ್ರೆ ಅಡ್ಡೆ ಪಾಡ್ರೆ ಇಲ್ಲ ಹತ್ತರ ಪೂವೆ ದುಂಬು ಬಂಡಿ ಇಲ್ಲ ಮಸ್ತ್ ಜನ ಹತ್ತೀರ ಅಡ್ಡೆ ಎಲ್ಲ ಮಸ್ತ್ ಬೋಡುತ್ತೆ ಕಿಂಚಿನ ಕುರುವೆಲ್ಲ ಪಾಡಂತ ಅಂದು ಹತ್ತರ ಪೂವೆ ಅಲ್ಲ ಮೂಲೊಂಜುಂಡು ಒಂದು ಇಲ್ಲ ಬುರ್ದ ಒಂದು ಅಡ್ಡೆ ಪಾಡ್ರೆ ಅಡ್ಡೆ ಪಾಡ್ನೆ ಅಂದು ಬಣ್ಣ ಪೂರೆಲ್ಲ ಸೊತ್ತು ಲೆಂಚ ಅಂದ್ಕೊಂಡ ಇಲ್ಲಡ್ ಉಪಯೋಗ ಮನ್ಪುನ ಅನ್ಸುತ್ತಿನ ನೀರು ದೋಸೆಗೆ ಬಾರಿ ಲಾಯ್ಕದಂದು ಅಂಚೆ ಮತ್ತೆ ಸಮಯ ಅವಳು ಪೋತು 14 ವರ್ಷ ಮಲ್ತದೆ ಅಂಚ
ಇದು ನಮ್ಮ ಗುಳ್ಯಕ್ಕ ಐಕಳದ ಇಡೀ ಕುಟುಂಬಕ್ಕಲು 15 ಜನ ಒಟ್ಟಾದ ದುಂಬುದ ಕುಲ ಕಸುಬುದಾದ ಉಂಡ ಅವೇನು ನಿರಂತರವಾದ ಇತ್ತೆಲ್ಲ ಮಲ್ತೊಂದಿಲ್ಲ ಬೇತೆ ಉದ್ಯೋಗ ಇಜ್ಜಕಲ್ನ ನೆಟ್ ಒಂಜಿ ಪರಿಕಲ್ಪನೆ ದಾದ ಅಂದ್ಕೊಂಡ ದುಂಬುದಿಲ್ಲಡ್ ಮಾತ ಸಹಬಾಳ್ವೆ ಅಂದತ್ತೇನೆ ಅಕುಲು ನೆಟೇನೆ ಕುಲೊಂದು ತೆಲ್ತೊಂದು ಪಾತಿರೊಂದು ಕೆಲಸ ಮಲ್ತೊಂದು ನೆರೊಂದು ಎಂಚಿನತ್ತನೆಲ್ಲ ಮುಲ್ಪನೆ ಅಕುಲು ಒಟ್ಟಾದಿತ್ತಿನಂಚಿತ್ತಿನ ಒಂಜಿ ಒಗ್ಗಟ್ಟು ತೂನಾಗ ಬಾರಿ ಖುಷಿ ಆಪುಂಡು ನೆಟ್ ನಮ್ಮ ದುಂಬುದಕ್ಕಲ್ಲ ಒಂಜಿ ಎಡ್ಡೆ ಸಂದೇಶದ ತಿನ್ಕೊಂಡ ಜೊತೆಯಾದ ನಮ್ಮಲ್ಲ ಒಂಜಿ ಒಗ್ಗಟ್ಟಿಲ್ಲ ಸೃಷ್ಟಿಯ ಒಂದು ಪೊನ್ನಲ್ಲಿ ಗುಳ್ಯಕ್ಕನ ಇಡೀ ಕುಟುಂಬ ನಮ್ಮ ತೂವೊಂದುಲ್ಲ ಅರ್ನ ಜೋಕುಲು ಮೆಗ್ದಿಯಲ್ಲು ಚಿಕ್ಕಮ್ಮ ಅಂಚ ಮಾತೆರ್ಲ ಒಟ್ಟಾದುಲ್ಲೇರು ಅಂಚೆನೆ ಒಂಜಿ ನಮ್ಮ ದುಂಬುದ ಕುಲಕಸುಪನ್ ಬುಡ್ರೆ ಬಲ್ಲಿಯಿಂದ ಕುಲಿತ್ತೆಲ್ಲ ಮಲ್ತೊಂದುಲ್ಲೇರು ಅವು ಬುಡ್ಡ ದಂಡ ಕೈ ನಟ್ಟಿದ ಕೆಲಸಕ್ಕೆ ಪೋಪುನ ಅಂಚಿತ್ತಿನ ಒಂಜಿ ಬೇಲೆ ಮಲ್ಪೇರು ಅವು ಬುಡ್ಡ ಈ ಬಟ್ಟಿ ಮಡಿಪುನ ಕೆಲಸ ನಿರಂತರವಾದುಲ್ಲೇರು ಗುಳ್ಳೆಕ ಮಸ್ತ್ ಥ್ಯಾಂಕ್ಸ್ ನಮ್ಮ ವಾಯ್ಸ್ ಆಫ್ ಎಕ್ಕಾರ್ ಯೂಟ್ಯೂಬ್ ಚಾನಲ್ಗೆ ನಿಕಲ್ನ ಪರಿಚಯ ಕೊರಿಯಾರು ಬಟ್ಟಿ ಮಾಡ್ಯಾರು ನಿಕ್ಲಾಗ ಇಂಚಿನ ಜನಕ್ಕಲು ನನಾತು ಆರ್ಡರ್ ಕೊರಾಡು ದೆತೋನಾಡು ಇಂಚಿತ್ತಿನ ಬಟ್ಟಿ ಕುರುವೆ ಪುಡಾಯಿ ಬೋಡುತ್ತುನ ಐಕಲಾಡು ಗುಳ್ಳೆಕ್ಕ ಅಂದ್ ನಿಕಲು ಕಂಬಳಾಪಿನ ಅಲ್ಪ ಜಾಗ ಬತ್ತ ಪಂಡಾಡ ಮಾತೆರೆಗಳ ಪರಿಚಯ ಉಂಡಾರನ ಇಡೀ ಕುಟುಂಬ ನಿಕ್ಲಿ ಬೋಡಾಪಿನ ಇಂಚಿತ್ತಿನ ಕುರುವೆ ಬಟ್ಟಿ ಮಲ್ತು ಕೊರ್ಪೇರಕುಲು ಇಂಚ ಅದು ನಮ್ಮೊಟ್ಟಿಗೆ ನಿಕಲೊಂಜಿ ಮಲ್ಲ ಟೈಮನ್ನು ಕೊರಿಯಾರು ಸಮಯನ ಕೊರಿಯಾರು ನಮ್ಮ ವಿಶೇಷವಾದ ಅಪ್ಪಿದೊಡ್ಡ ಅರ್ಲ ಬಾರಿ ಖುಷಿ ಇಟ್ಟು ನಮ್ಮೊಟ್ಟಿಗೆ ಇತ್ತೇರು ಅಂಚ ಅದು ಎಂಕಲ್ನ ವಾಯ್ಸ್ ಆಫ್ ಎಕ್ಕಾರ್ ತಂಡದ ಪರವಾದ ನಿಕ್ಲೆ ಎಂಕುಲ್ ಥ್ಯಾಂಕ್ಸ್ ಅನ್ ಪನ್ನೊಂದಿಲ್ಲ ಧನ್ಯವಾದ ಅನ್ ಪನ್ನೊಂದಿಲ್ಲ ಏರನೆಲ್ಲ ಬಟ್ಟಿ ಬೋರ್ಡ್ ಒಂದು ಕೇಂದ್ರ ಖಂಡಿತ ಇರ್ನ ನಂಬರ್ ಕೊರ್ಪೆ ಎಂಕುಲು ತೂವೊಂದು ಪುನಃ ಮಾತೆರೆಗಳ ಥ್ಯಾಂಕ್ ಯು ನಿಕನ ಸಹಕಾರ ಆಶೀರ್ವಾದ ಮೆಕನ ಇಡೀ ಕುಟುಂಬದ ಮಿತಿಪ್ಪಾಡು ಧನ್ಯವಾದ ನಮ್ಮ ಐಕಳದ ಗುಳ್ಯಕ್ಕನ ಇಲ್ಲಾಡು ನಮ್ಮ ತುಳುನಾಡದ ಕೊರಗ ಸಮುದಾಯದ ಕನ ಕುಲ ಕಸಬು ಬಟ್ಟಿ ಮಡಿಪುನ ಆದುಪ್ಪು ಅತ್ತಂದಂಡ ತಟ್ಟಿ ಕುಡುಪ ಆದುಪ್ಪು ಬೇತೆ ಬೇತೆ ಪರಿಕಾಲೆಲ್ಲ ತಯಾರು ಮಲ್ಪಲೆ ನಮ್ಮ ತುಯ್ಯ ಅಂಚಾದ ವಿಶೇಷವಾಯನ ಚಿತ್ತಿನೊಂಜಿ ಮಾಹಿತಿನೇ ಇನ್ನಿತ ಸಂಚಿಗೆ ನಿಕಲ್ ಮಾತೆರ್ಲ ತುಯ್ಯಾರು ಇನ್ನಿತ ದಿನಾನಾಗ ಕೆಲವು ಕಡೆ ಇಟ್ಟೊಂದು ಒರಿದಿನಿ ಅಂಚಾದ ನಮ್ಮ ಕಿನ್ನಿಗೊಳಿದ ಐಕಳ ಗ್ರಾಮ ನಮ್ಮ ಗುಳ್ಯಕ್ಕ ನಿಲ್ಲಾಡು ಇನ್ನಿತ ಸಂಚಿಗೆ ನಮ್ಮ ಮಲ್ತ ಬಂದ್ರೆ ನಮ್ಮ ದುಮ್ಮುದ ದಿನೊಟ್ಟಿ ಕಡೆ ಉಲ್ಲೇಖ ಮಲ್ತಿನಂಚೆನೆ ಗ್ರಾಮ ಸ್ವರಾಜ್ಯ ಅಂತ ಪನ್ಪನಂಚಿತ್ತಿನೊಂಜಿ ಪರಿಕಲ್ಪನೆ ಎತ್ತಂಡು ನಮ್ಮ ಗ್ರಾಮಗೂ ಬೋಡಾಪಿನಂಚಿತ್ತಿನ ಮಾತ ಸೊತ್ತುಲೆಲ್ಲ ನಮ್ಮನೆ ಜೊತೆಯಾದ ತಯಾರು ಮಲ್ಪನು ಬೇತೆ ಬೇತೆ ವಿಂಗಡಣೆ ಅದು ಅಂಡ ಇನ್ನಿತ ದಿನಾನಾಗ ಗೌರವಾನ್ವಿತ ಪ್ರಧಾನಿನ ಒಂಜಿ ಪರಿಕಲ್ಪನೆ ಉಂಡು ದಾದ ಅಂದ್ಕೇಂಡ ಆತ್ಮನಿರ್ಭರ ಭಾರತ ಪಂಡ ನಮ್ಮ ದೇಶದ ಒಂಜಿ ಉತ್ಪಾದನಾ ಶಕ್ತಿ ಹೆಚ್ಚಾವಡು ಮಾತೆರ್ಲ ಸ್ವಾವಲಂಬಿಲಾವಡು ಪನ್ಪನ ಪರಿಕಲ್ಪನೆ ಆ ಹೊರಟು ಈ ಇಲ್ಲಡು 15 ಜನಲ ಒಟ್ಟಾದ ನಮ್ಮ ಕುಲಕಸಬುದಂಚಿ ಗೇನನ್ನು ಕೊರ್ದು ಬೇತೆ ಉದ್ಯೋಗದಂತೆ ಅವೇನೆ ತಯಾರು ಮಲ್ಪನಲ್ಪ ನಿರತರಾದುಲ್ಲೇರು ಬರೀ ವಿಶೇಷ ತೋಜಿನಿಕ್ಲಿಗೆ ಒಂದು ಎಡ್ಡೆ ರೀತಿದ ಆತಿಥ್ಯದೊಟ್ಟಿಗೆ ಬರೆಡ್ಡೆ ರೀತಿಯಲ್ಲಿ ಎದ್ದುಕೊಂಡಿರು ಅಂಚಾದ ನಿಕ್ಲಿಗೆ ಏರೆಗಂಡಲ ತಟ್ಟಿ ಕುಡುಪು ಕುರುವೆ ಬೋಡುತ್ತು ನಕ್ಲೇನೆ ಖಂಡಿತವಾದ ಸಂಪರ್ಕ ಮನ್ಪೋಲಿ ಅಂತ ಪನ್ಪುನ ಪಾತೆರದ ಒಟ್ಟಿಗೆ ವಾಯ್ಸ್ ಆಫ್ ಎಕ್ಕಾರ್ ಯೂಟ್ಯೂಬ್ ವಾಹಿನಿ ನೀನು ಪ್ರತಿಯೊಂದು ಸಂಚಿಕೆಲ್ಲ ಮೊಕೆದಿತ್ತುಲೆ ಆಯ್ನಾತ್ ಶೇರ್ ಮನ್ಪುಲೆ ಲೈಕ್ ಕೊರ್ಲೆ ಎಂಕುಲು ನನಾತ್ ಎಪಿಸೋಡ್ ಸಂಚಿಕೆ ಮಲ್ಪು ನಡಿಗೆ ನಿಕಲು ಉಮೇದನ್ನು ಕೊರ್ಲೆ ಇನ್ನಿತ್ತ ಸಂಚಿಕೆ ನಿಕಲು ಮಾತಿರ್ಲ ಮೊಕೆದಿತ್ತಿಯರು ವಾಯ್ಸ್ ಆಫ್ ಎಕ್ಕಾರ್ ನಮ್ಮ ಒಟ್ಟಿಗೆ ಒತ್ತು ಸಹಕಾರಡು ಸಂಪೂರ್ಣ ಸಹಕಾರಡುಲ್ಲೇರು DS ಪ್ರೊಡಕ್ಷನ್ಸ್ ಕಿನ್ನಿಗೊಳಿದ ಜವಣೀರು ಅಂಚಾದ ನಿಕಲ ಮಾತೆರನ ಸಹಕಾರ ವಾಯ್ಸ್ ಆಫ್ ಎಕ್ಕಾರ್ ವಾಹಿನಿದ ಮಿತ್ತಿಪ್ಪಾಡು ಮಾತೆರೆಗಳ ನಮಸ್ಕಾರ ಧನ್ಯವಾದ.